ಹಾಯ್ ಹೆಲೋ ನಮಸ್ಕಾರ ಯಾನಿಕ್ಲ ಮೋಕಿದದು ನಡ್ಡುಪುಣ್ಣು ಜೀವಿತ ಒಂದು ಕೋಡದ ಕಂಟಿನ್ಯೂಷನ್ ದ ಬ್ಲಾಗ್ ಕೋಡನ್ ಗುಡ್ಲಗೆತ್ತನಾಗ ಜೋರು ಬರ್ಸ ಬರ್ತಂದು ಮೊಬೈಲ್ ಸತ್ತ ಬರ್ತದು ವಿಡಿಯೋದಿತ್ತು ನಡ್ಡು ಬೆಪ್ಪರ ಆಯ್ತದೆ ಪಂಡ ಕೈಟ್ ಕೊಡೆ ಇತ್ತಂಡು ಸೊ ಬಸ್ ತಿಕ್ಕಂಡು ಏನಂಚ ಡ್ಯೂಟಿಗೆ ಪೋವಂತೆ ಆಯ್ ಬೊಕ್ಕ ಪಿರ ಬತ್ತಿ ಬೊಕ್ಕ ಬ್ಲಾಗ್ ಮನ್ಪರ ಆಯ್ಜಿ ಆ್ಯಕ್ಚುಲ್ ಅದು ಬರ್ಸಲ ಇತ್ತಂಡು ಅಂಚ ಬೇಲೆ ಅದು ಇಲ್ಲಡೆ ಪೋನಾಗಲ್ಲ ಬರ್ಸ ತಿಕ್ಕಂಡು ನಾನು ನೆಕ್ಸ್ಟ್ ನಿಕ್ಲೆಗ್ ಇನಿ ಕಾಂಡದ ವಿಡಿಯೋ ತೀಯರ ತಿಕ್ಕೊಂಡು ತುಲೆ ಲೈಕ್ ಮನ್ಪ್ಲೇ ನಮಸ್ಕಾರ ಜೀವಿತ ಆಗೋಗ್ತಿಂತ ಚಾನಲ್ ಜೀವಿತ ಸೊ ಗಂಟೆ ಬರೆದು ಐನರ ಕಾಂಡದ ನಿಮಗೆ ಗೊತ್ತಿತ್ತು ಓಟ್ ಅಕೌಂಟಿಂಗ್ ಕೋಡನೆ ಪಂಚ ಬ್ಯೂಟಿ ಉಂಡು 5 ಗಂಟೆಗೆ ಹಾಕೋಗಿರ್ತಂದು ಬಚ್ಚು ನಿದ್ರೆ ಮಂಜು ಲಕ್ಕಿನಿ ಅಣ್ಣೆ ಬರ್ತೀರು ಆಫೀಸ್ ದಾಂಡಿನ ಅಂತ ಕೋಡುಂಡತ್ತೆ ಸೊ ತುಕ ಆಗ ಮತ್ತೆ ಹಾಕೊಂಡು ಆಫೀಸ್ ಬ್ಲಾಗ್ ಮಾಡ್ತಾರೆ ಹಾಕಿಸಿ ಒಂದು ಡೈಲಿ ರೂಟೀನ್ ಲಕ್ಕ ಸೊ ನಾನು ಹೀಗೆ ತೋಪಾಗ ಚಪಾತಿ ದಸ ಮಂತ್ರಿ ಉಂಟು ಮೆಗ್ಗೆ ಶಾಲೆ ಸ್ಟಾರ್ಟ್ ಆಗ್ತೀನಿ ಕಾಲೇಜ್ ಸ್ಟಾರ್ಟ್ ಆಗಲಿಕ್ಕೆ ಗೊತ್ತುಂಟು ಆ್ಯಂಡ್ ಓಲ್ಡ್ ಕಾಲೇಜ್ ಬಂದು ನಾನು ಕೋಡಿನಿಗೆಲ್ಲ ಬಂದಿದ್ದೆ ವೆಸ್ಟರ್ನ್ ಕಾಲೇಜ್ ಕಾಮರ್ಸ್ ಸ್ಟ್ರೀಮ್ ಬಂದು ನಾನು ಕೂಡ ನಿಮಗೆ ಕಮೆಂಟ್ ಏನೊಂದಿಲ್ಲ ಈವನ್ ಅಬೌಟ್ ದಿಸ್ ರಿಸಲ್ಟ್ಸ್ ಆಲ್ಸೋ ಈ ರಿಸಲ್ಟ್ಲ ನಾವು ಇದು ಪಂತ 60% ಬಂದು ಟೂ ಲೇಟ್ ಹಾಕೊಂಡು ಲೇಟ್ ಹಾಕೊಂಡು ಫ್ರೆಶ್ ಅಪ್ ಆದ್ಮೇಲೆ ತೊಗೊತಿಕ್ಕು ಅಂತೆ ಮುಲ್ಪೇನ ವೆಗ್ಗಿಗೋಸ್ಕರ ಬುರ್ಜಿ ಮಂತು ಅಂತ ಟಿಫಿನ್ ಕೊಂದಿರ್ತೀನಿ ತಿಂಕ್ಲೆಗ್ ಫುಡ್ ಮಾತ್ರ ಆಫೀಸ್ ಇತ್ತು ನೀ 6 o'clock 6:30 ಆಫೀಸ್ ರಿಪೋರ್ಟ್ ಇತ್ತು ಅಂಚ ಅದು ಯಾಂಚ ಅದೆಲ್ಲ ಪಡೆದಿಜ್ಜಂಡು ಆಯಾಗ ಬಡೋದು ಮಂತು ಅಂತೆ ಅಂಚ ತೆತ್ತಿತ್ತು ರಪ್ಪಕ್ಕೆ ಹಾಪುಣತೆ ಬುರ್ಜಿ ಮಂತನ ಚಪಾತಿಗೆ ಹಾಪುಣತೆ ಚಪಾತಿ ನಾನು ಹೋಟೆಲ್ದತ್ತು ಸಾರಿ ಅಂಗಡಿ ಕಂತಿದ್ದೆ ಬೆಚ್ಚ ಮಂತನ ಚಪಾತಿ ಸೊ ಅವನೇ ಬೆಚ್ಚ ಮಂತದ್ದು ರಪ್ಪ ಬುರ್ಜಿ ಮಂತ ಒಂದಿಲ್ಲ ಯಾನಿಕಳ್ಳ ಬಂದಿತ್ತೆ ನನ್ನ ಫಂಕ್ಷನ್ ಸ್ಟಾರ್ಟ್ ಆಪುಂಡು ಫ್ರೆಂಡ್ ನಮ್ಮ ಒಪ್ಪನ ಆ್ಯನಿವರ್ಸರಿ ಲೆಕ್ಕಡು ಪೂಜೆ ಮತ್ತುಂಡು ಬಂದು ಬಟ್ ಅವು ಕ್ಯಾನ್ಸಲ್ ಆಂಡು ಅಲ್ಲ ದೊಡ್ಡಮ್ಮ ನಡೆತ್ತ ಅಂಚ ಅದು ಸೊ ಪೂಜಿನ ಪೂಜೆ ನೆಕ್ಸ್ಟ್ ಟೈಮ್ ಪಂಡ್ಲೆತ್ತಿನ ತೂಕ ಬಟ್ ಕುಡಂಜಿ ಸರ್ಪ್ರೈಸ್ ಒಂಜಿ ವ್ಲಾಗ್ ಉಂಡು ತೂಕವಿ ನಾನತ್ತು ಬೇಗ ಮನ್ಪೆ ಬೊಕ್ಕ ಕುಡಂಜಿ ದಾದ ಪಂಡ ನಮ್ಮ ಸಕ್ಕೋಕನ ನ್ಯೂಸ್ಲ ಉಂಡು ಆಯ್ನ ಗಂಡು ಸಕ್ಕೋಕನ ಗುಡ್ ನ್ಯೂಸ್ ದಾದ ಪಂತ ಇರ್ಪ ಉಂಡ ಕಮೆಂಟ್ ಮಂತ್ ಪನ್ಲೆ ದಾದ ಸಕ್ಕೋಕನ ಗುಡ್ ನ್ಯೂಸ್ ಸಕ್ಕೋಕ ಇರ್ಪಂದು ಗೊತ್ತುನತ ಮೇರೆ ಉಪ್ಪಡ ಚಿಲ್ಲಕ್ಕ ಇರನ್ನು ಕೂತುನತ ನೀವು ತೂಪನಕ್ಲಿ ಗೊತ್ತಿಪ್ಪಂದು ದುಂಬದ ವೀಡಿಯೋ ನನಗೆ ಬೇಗ ಗೊತ್ತಾಗ್ಬಿಡು ಅನ್ನ ಗುಡ್ ನ್ಯೂಸ್ ಉಂಡು ದಾದ ಗುಡ್ ನ್ಯೂಸ್ ಬಂದು ಬೇಗ ಕಮೆಂಟ್ ಬಂದು ಪನ್ಲೆ
ಫೈನಲಿ ಅಡಿಗೆ ಆಡ ಚಪಾತಿ ಕಾಯ್ಕೊಂಡ ಇದು ತಿಂದು ರೆಡಿ ಆಗಿ ಇಂಕ್ಲಿ ಕಲ್ಪನೆ ಚಾ ತಿಂದು ಮಾತಾಡು ಸೊ ನಾವು ಕುಪ್ಪಿದಾರ ತಿಕ್ಕುವೇನು ಗಂಟೆ ಅಣ್ಣೆ ಬರ್ಬೇಕಿತ್ತು ಕಾಲ್ ಬರ್ತೀನಿ ಅಣ್ಣನೇ ಸೊ ಅಣ್ಣೆ ಬರೋದು ತುಂಬು ರಪ್ಪು ಪಿದಾಡ್ದು ಅಣ್ಣ ಪಣಿ ತೋರಿಸ್ಕೋರುಂಡು ಎನ್ನು ಆಡ ಬಯ್ಯನ್ನು ತಿಕ್ಕೊಂಡು ಆಯ್ತು ತೂಕ ಪಿದಾಡ್ರೆ ಅಂತ ಪಿದಾಡ್ ತೂಕ ಎಸ್ ಬೊಕ್ಕ ತಿಕ್ಕ ಬೇಲೆ ಮತ್ತು ಅದು ರಪ್ಪ ಫ್ರೆಶ್ ಅಪ್ ಅದು ಇತ್ತ ಬೇಗ ಬೇಗ ಪಿದಾಡೊಂದಿಲ್ಲ ನಾನು ಮಕ್ಕಳು ತೂವಲಿ ಗಂಟೆ ಆಜೆ ಆಯರೆ 1/4 ಗಂಟೆ ಬಾಕಿ ಇತ್ತನೆ ಅಣ್ಣನ ಕಾಲ್ ಬತ್ತಿತ್ತಾನೆ ಇಲ್ಲಾಡ್ದು ಪಿದಾಡೊಂದಿಲ್ಲ ಬಂದಂದು ಅಂಚ ರಪ್ಪ ಪಿದಾಡ್ದು ಪೋರೆ ರೆಡಿ ಆಂದುಲ್ಲ ಮೆಗ್ಗಿ ಜೊತೆದಿತ್ತೆ ಎಲ್ಲಕ್ಕೆ ದಿಜ್ಜಂಡು 6 o'clock ಆದ ಜನ ಅದ ಬೇಗ ಲಕ್ಕವನ ಬುರ್ಚಿ ಬಂದು ಬುಡಿಯ ಏನು ಪೋನಾಗ ಏನು ಲಕ್ಕ ಬೊಕ್ಕ ನೆಕ್ಸ್ಟ್ ದಾದಾಂಡ್ಲ ನಿಕ್ಲಿಗೆ ಟಾಪಿಕ್ ಓರಿಯೆಂಟೆಡ್ ವ್ಲಾಗ್ ಬೋರ್ಡ್ ಇತ್ತಂಡ ಪಲ್ಲೆ ಎಂಡ ಬೊಕ್ಕ ದಾದ ಪಂಡ ನಿಕ್ಲಿ ದುಂಬುದ ವೀಡಿಯೋ ಮಸ್ತ್ ಶೇರ್ ಮನ್ಪೋರ್ ಪಂದು ಏನದ ಆ ಬಾಲೆಗೆ ಹುಷಾರಿ ಜನೊಂಜಿ ಪಾಡ್ದಿರ್ತೈತೆ ಕನ್ನಡ ಮಂತಿತ್ತೆ ಅವನು ಶೇರ್ ಮನ್ಪ್ಲೆ ಪಂಡ ಆತ್ ಅಮೌಂಟ್ ತಿಕ್ಕಿದಿಜ್ಗೆ ಪಾಪ ಆಪ್ರೇಷನ್ ಆಪ್ನದು ಅದಕ್ಕೋಸ್ಕರ ಅದ ಅಮೌಂಟ್ ಶೇರ್ ಮನ್ಪ್ಲೆ ಬೊಕ್ಕ ನಿಕ್ಲಿ ಪಿದಾಡ್ನ ತೂದಿಪ್ಪರು ಆ್ಯಸ್ ಯೂಶುವಲ್ ಅದು ಏನ ಜಾಸ್ತಿ ದಾಲ ಇಜ್ಜಿ ಅವಳ ಇನಿ ಅಂತೂ ಮಸ್ತ್ ಲೇಟ್ ಆದಿತ್ತು ರಪ್ಪ ಪಿದಾಡ್ನ ಬೊಕ್ಕ ಒಂದು ಡ್ರೆಸ್ ಏನು ಮೀಶೋದು ಪರ್ಚೇಸ್ ಬಂದೀನಿ ಲಿಂಕ್ ಬೋರ್ಡ್ ಇತ್ತು ಪಲ್ಲೆ ಪಾಡ್ವೆ ಬಟ್ ಎನ್ನ ಎಕ್ಸ್ಪೆಕ್ಟೇಷನ್ ಬೇತಿತ್ತು ನಾವು ಕೆಕ್ಕಿಲಿ ಗಾಡಿ ಪಾವುಂಡು ಡ್ರೆಸ್ ತೂಲಿ ನಿಕ್ಲಿಗೆ ಇಂಕ್ ಅಂಚೆ ಇಪ್ಪರೆ ಬಲ್ಲಿ ಇಂಕ ಕಿರಿಕಿರಿ ಹಾಕೊಂಡು ಕೆಕ್ಕಿಲಿ ತಾಗೋಂದು ಎಪ್ಪುಂಡತೆ ಲಿಂಕ್ ಬೋರ್ಡ್ ಇತ್ತಿನ ಬಲ್ಲೆ ಬಾಕಿ ಮೆಟೀರಿಯಲ್ ಮತ್ತೆ ಎಡ್ಡುಂಡು ಅವೆ ಕೆಕ್ಕಿಲ್ ಒಂಚೂರು ಪ್ರಾಬ್ಲಮ್ ಆಯ್ನ ಒಕ್ಕ ಪಿರ ಅವು ಕಟ್ಟೆರೆಲ್ಲ ಉಂಡು ಟೈಮ್ ಅನ್ಪೆರೆ అందులో ಡೋರಿಲ್ಲ ಉಂಡು ಸೊ ಅದು ಪಾಂಡ್ಸ್ ಕ್ರೀಮ್ ನಿಕ್ಲಿಗೆ ಗೊತ್ತುಂಡು ಏನು ಪಾಂಡ್ಸ್ ಕ್ರೀಮ್ ಪಾಂಡ್ಸ್ ಪೌಡರ್ ಅಂದೇನೆ ಪಾಡುನು ಹೊಡೆಂಡ್ಲ ಫಂಕ್ಷನ್ ಪೋನಾಗ ಏನು ಮಾಯಿಶ್ಚರೈಸರ್ ಪಾಡಿ ಬೊಕ್ಕ ಲ್ಯಾಕ್ಮಿದಕ್ಕಲ್ಲ అందులో ಪಾಡುವೆ ಎಂಚಿನ ಪಂಡ ಫೌಂಡೇಶನ್ಲ ಪಾಡುವೆ ಏನು ನಾನು ನೆಕ್ಸ್ಟ್ ಚಾಲೆಂಜ್ ವೀಡಿಯೋ ಮನ್ಪೊಡು ಬಂದು ಒಂಜಿ ಪ್ಲ್ಯಾನ್ಡ್ ಉಲ್ಲೆ ಸೊ ದಾದ ಚಾಲೆಂಜ್ ವೀಡಿಯೋ ಮನ್ಪೊಡು ಬಂದಲೆ ಫುಡ್ ವೀಡಿಯೋನ ಅತ್ ಫುಡ್ ಚಾಲೆಂಜ್ ವೀಡಿಯೋನ ಅತ್ತಂಡ ಗೇಮ್ಸ್ ದಾಲ ಮನ್ಪೊಡ ದಾದ ಪನ್ಪಲ್ಲೆ ತುಕ ಟ್ರೈ ಮನ್ಪುಗ ಪೇರ್ದಸಂತೂ ಓಲಿ ನಿಕ್ಕಲು ಪೌಡರ್ ಜಾಸ್ತಿ ಅನ್ಪಾಡ್ನ ಕಾಣದ ಪೊಡ್ತ ನಿದ್ರೆಲ್ಲ ಬಂದು ಇತ್ತೆಲ್ಲ ನಿದ್ರೆ ಬರೋದುಂಡು ಇತ್ತೇನು ವಾಯ್ಸ್ ಕೊರೊಂದಿಲ್ಲ ಆ್ಯಕ್ಚುಲಿ ಗಂಟೆ ಇತ್ತ ಬತ್ತು 3 ಗಂಟೆ ಆತುಂಡು ನಾನು ಇತ್ತ ಈಗ ವಾಯ್ಸ್ ಕೊಡ್ತಾ ಬರಪ್ಪ ಪಾಡೊಂದಿಲ್ಲ ಬೊಕ್ಕ ಪೇಮೆಂಟ್ದ ನಮ್ಮ ಯೂಟ್ಯೂಬ್ದ ಪೇಮೆಂಟ್ದ ವಿಷಯ ಎಲ್ಲ ಒಂಚೂರು ಪಂಡ್ರೆ ಉಂಡು ಆಯ್ನದು ಬೇಗಡ ಪನ್ಪೆ ಕಮೆಂಟ್ ಬರೋದುಂಡು ಅಕ್ಕರಿಗೆ ಪೇಮೆಂಟ್ ಬತ್ತನ ಪಂದಂದು ಎಸ್ ಬೈದುಂಡು ಪನ್ಪೆ ಎತ್ತು ಬೈದಿಂದ ಆದ ಇಂಚಿನ ಪನ್ಪೆ ಜಾಸ್ತಿ ದಾಲ ಈಜಿದೆ ಪಣಿಕ್ಲಿ ಗೊತ್ತಾ ನಮ್ಮ ಚಾನಲ್ ಆತು ದುಂಬು ಪೋಂದಿಜ್ಜಿ ಸಬ್ಸ್ಕ್ರೈಬರ್ಸ್ ಮಾತ್ರ ಜಾಸ್ತಿ ಆತಿನ ಅದಂದ್ರೆ ವ್ಯೂಸ್ ಮಾತ್ರ ಡೌನ್ ಆಗುಂಡು ಮಸ್ತ್ ಡೌನ್ ಆಗುಂಡು ಸೊ ಶೇರ್ ಮನ್ಪ್ಲೆ ಮತ್ತು ಫುಲ್ ವೀಡಿಯೋ ತೂಲೆ ಅಂಜಿನಕ್ಕೆ ಫ್ರೆಂಡ್ನಾಗ್ಲಿ ಮತ್ತು ಶೇರ್ ಮನ್ಪ್ಲೆ ಜಾಸ್ತಿ ರೀಚ್ ಆಯ್ನ ಅಂತ ಇಂಕ್ಲಿಗ್ಲ ಒಂಚೂರು ಹೆಲ್ಪ್ ಆಗುಂಡು ಎಸ್ ನಾನು ನಿಕ್ಕಲ್ ನೆಕ್ಸ್ಟ್ ತೂಲಿ ಏನು ವ್ಲಾಗ್ ಎಂಡ್ ಮನ್ಪೆರ ಆಯ್ತು ಪಂಡ ನಾನು ಪಿದಾಡ ದಿಪ್ನ ಪಾತ್ರ ದಿಪ್ನ ಅಣ್ಣನ ಕಾಲ್ ಬತ್ತೆ ಬಂದಂದು ಅಂಚೆ ಬೊಕ್ಕರಪ್ಪ ಪಿದಾಡ್ದು ಪೋಯ್ನಿ ನಾನು ಅದಕ್ಕೋಸ್ಕರ ಇತ್ತೆ ವ್ಲಾಗ್ ನಾನು ಎಂಚ ಎಂಡ್ ಮಂತಂದಿಲ್ಲ ಸೊ ಕಡೆ ಮುಟ್ಟ ಏರ್ ಮತ್ತು ವೀಡಿಯೋ ತೂಯರ್ತು ನಿಕ್ಲಿಗೆ ಮಾತಿರ್ಗ್ಲ ಥ್ಯಾಂಕ್ ಯು ಅನ್ನೋದು ಸಬ್ಸ್ಕ್ರೈಬ್ ಮಂತಿಜ್ಜಿನ ದಯ ಮಂತದ್ದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ತಿಗ್ ನನ್ನ ಎಲ್ಲದ ವೀಡಿಯೋ ಬಾಯ್ ಸೊ ಪಿದಾಡ್ದಾಂಡು ನಾನು ಇತ್ತ ಗಂಟೆ ಆಚೆ ಒಂದು ಬರ್ತೇನೆ ಕಾಂಡದ ಸೊ ಪೋಪುಂಡ ನಾನು ನಿಕ್ಲಿಗೆ ಬಯ್ಯ ತಿಕ್ಕು ಬಯ್ಯದ ರೊಟ್ಟಿ ನಾನು ಈ ವ್ಲಾಗ್ ನಿಕ್ಲಿಗೆ ಪಾಡುವೆ